ನಾಗೇಶನ್ನೇ ಬತ್ತೀರಿ, ನಮಸ್ಕಾರ ನಮಸ್ಕಾರ. ಶುಕ್ರಿಯಾ ಬ್ರದರ್, ಜೈ ಶ್ರೀರಾಮ್. ಬಲೆ ಬಲೆ ನಾಗೇಶಣ್ಣಗೆ ಸ್ವಾಗತ. ಫಸ್ಟ್ ಬರ್ತೀನಿ ನಾಗೇಶನ್ನೇ. ನಾಗೇಶನ್ನೇ ಎಂಚೊಲ್ಲರು ಉಣಸಾಣೆ ನಾಗೇಶಣ್ಣ. ದಿವಾಕರಣ್ಣ ಬಂದರು. ಹಾಯ್ ಹಾಯ್ ದಿವಾಕರಣ್ಣ, ಹೇಗಿದ್ದೀರಿ? ಊಟ ಆಯ್ತಾ ನಿಮ್ಮದು? ಏನು ಸ್ಪೆಷಲ್? ನಾಲ್ಕು ಜನ ಐಡುಡ್ಲೇರು. ಬಲ್ಲೆ ಬಲೆ. ತುಳಸಿ ಪರ್ಬದ ಶುಭಾಶಯ ಮಾತಾ. ನಾಗೇಶಣ್ಣಗಳ ತುಳಸಿ ಪರ್ಬದ ಶುಭಾಶಯ, ದಿವಾಕರಣ್ಣಗಳ ತುಳಸಿ ಪರ್ಬದ ಶುಭಾಶಯ. ಓ ಫಸ್ಟ್ಗೆ ಬರ್ತದೆ 90 90. ಕುಡೀರಿ ನಳೀರಿ. ನಾಗೇಶಣ್ಣ ಉಣಸಾಂಡೆ ಕಜಿಪು ಪಂಜಿಗೆ ದಿವಾಕರಣ್ಣಗು. ಓಕೆ ಓಕೆ ದಿವಾಕರಣ್ಣ, ಲೈಕ್ ಕೊರಿಯರೇ. ದಿವಾಕರಣ್ಣ ಒಂಜಿ ಲೈಕ್ ಕೊರ್ಲೇವೆ. ಇನಿ ಗಮ್ಮತ್ತುಂಡು ತುಳಸಿ ಬರ್ಬೇಕು ಪಂಜಿಗೆ ದಿವಾಕರಣ್ಣಗ್. ನಾಗೇಶಣ್ಣಗ್ ದಾದ ಸ್ಪೆಷಲ್ ಉಂಡಿನಿ? ನಾಲ್ ಜನ ಇಡುಲ್ಲಾರು, ಬೇಗ ಬೇಗ ಪಾತಿರ್ಲಿ. ಕೋರಿ ಗೀರೋಸ್ಟೋ ಇರೆ, ಕೋರಿ ಗೀರೋಸ್ಟ ನಾಗೇಶಣ್ಣಗ್. ಸೂಪರ್ ಸೂಪರ್ ಮಾರೆ ಕೋರಿ ಗೀರೋಸ್ಟ್. Thank you. Soda ಸರ್ಬತ್ ಪರ್ಲೆ. ಸೋಡಾ ಸರ್ಬತ್ ಬತ್ತುಂಡು, ಸೋಡಾ ಸರ್ಬತ್ ಬರಲಿ. ತುಳಸಿ ಪರ್ಬದ ಲೆಕ್ಕಡು ಸೋಡಾ ಸರ್ಬತ್ ನಾಗೇಶಣ್ಣನ. ರಕ್ಷಿತಕ್ಕ ಬತ್ತೀರ? ಹಾಯ್ ರಕ್ಷಿತಕ್ಕ. ಇನ್ನೊಂಚೂರು ಲೇಟ್ ಆಡತ್ತೆ ಇರು ಬರ್ನಾಗ. ಒಂಜಿ ರಡ್ಡು ಜನ ಬತ್ತೀರ, ಐದು ಬೊಕ್ಕ ಬತ್ತೀರಿ. ರಕ್ಷಿತಕ್ಕ ಇನಿ ಚೂರು ಲೇಟ್ ಬತ್ತೀರಿ. ಇರೆಗ್ ದಾದೆ ಕಜಿಪು? ಎಂಕ್ಲೆಗ್ ಲತ್ ನಾಲ್ ಜನ ಉಲ್ಲೆರತ್ತೆ, ದಾದ ಅಲ್ಪಿನಕುಲು ದುಂಬಲಿ ವೆದಿಕೆ ಬಲಿ. ಏರ್ ಲಜ್ಜೆರ್ ಪೋಯೆರ್. ಅಕುಲು ಪೂರ ತುಳಸಿ ವರ್ಪ ಪೋಯೆರಂದ್. ಬೆಳಗ್ಗೆ ಸೇರುಲ್ಲಾರು ಪಾತೆರ್ಲ, ಒಂಜಿ ಕಮೆಂಟ್ ಪಾಡ್ಲೆ. ಲೈಕ್ ಕೊರ್ಜರ್ ಒಂಜಿ ಲೈಕ್ ಕೊರ್ಲೆ. ಲೈವ್ಗ್ ಸಪೋರ್ಟ್ ಮನ್ಪ್ಲೆ, ಅಂಚನೆ ವೀಡಿಯೋಗ್ಲ ಸಪೋರ್ಟ್ ಆ ಮನ್ಪ್ಲೆ. ಬಲೆ ನಾಗೇಶಣ್ಣ, ಬಾಲ್ ಚಾ ಕುಡಿಯುವ ಕುಡಿಯುವ. ದೂರ ಪೋತಾರೆ. ಈರ್ನಂಜೆ ಚಾ ಎಂಕುಲು ಬುಡ್ಪುಜ ಏಪಲ, ಬಾಲ್ ಚಾ ಪರ್ಪೆ ಎಂಕುಲು. ಕೊರ್ಲೆ ಕೊರ್ಲೆ. ಸತೀಶ್ ಅಣ್ಣ ಎಲ್ಲ ಬತ್ತೀರು. ಹಾಯ್ ಸತೀಶ್ ಅಣ್ಣ, ಎಂಚೋಲಾರ್ ಸತೀಶ್ ಅಣ್ಣ? ವನಸಾಂಡ ಇರೆಗ್ಲ ತುಳಸಿ ಪರ್ಬದ ಶುಭಾಶಯ ಸತೀಶ್ ಅಣ್ಣ. ಕೃಷ್ಣಾಚಾರ್ಯ ಹಾಯ್ ಹಾಯ್ ಕಾಯ್ ಕೃಷ್ಣಣ್ಣ, ಹಾಯ್ ಹಾಯ್. ಎಂಚೊಲ್ಲರ್? ವನಸಾಂಡೆ. ಶುಭಕ್ಕ ಬತ್ತೀರು. ಹಲೋ ಬ್ರದರ್ ಪನೊಂದುಲ್ಲೆರು. ಲೈಕ್ ಕೊರನ್ನಾಗ ಒಂಜಿ ಲೈಕ್ ಕೊರ್ಲಪ್ಪ. ಹಲೋ ಶುಭಕ್ಕ. ಕೃಷ್ಣಣ್ಣ ಶುಭಕ್ಕಗ್ಲ ತುಳಸಿ ಪರ್ಬದ ಶುಭಾಶಯ. ನಾಗೇಶ್ ಅಣ್ಣೆ ಹಾಯ್ ಸತೀಶ್ ಅಣ್ಣ ಪನೊಂದುಲ್ಲೆರು. ಸತೀಶ್ ಅಣ್ಣ ಇರೆಗ್ ನಾಗೇಶ್ ಅಣ್ಣೆ ಹಾಯ್ ಪನೊಂದುಲ್ಲೆರು. ಶುಭಕ್ಕಲ ಹಾಯ್ ಪನೊಂದುಲ್ಲೆರು. ಸತೀಶ್ ಅಣ್ಣೆ ಸೂಪರ್ ಪನೊಂದುಲ್ಲೆರು. ಸತೀಶ್ ಅಣ್ಣ ಇರೆಗ್ ನಾಗೇಶ್ ಅಣ್ಣೆ ಹಾಯ್ ಪಂಡೇರ್. ಎಂಕ್ ಇತ್ತೆ ನೋಟಿಫಿಕೇಶನ್ ಬತ್ತನ ಅಂದಂದೆ ಪಂಡತ್ ಇತ್ತೆ ಬರ್ಪುಂಡುಂದು ಯಾನ್ ಪಂಡತೆ ರಕ್ಷಿತಕ್ಕ, ಇತ್ತರೆ ನೋಟಿಫಿಕೇಶನ್ ಬರ್ಪುಂಡುಂದು ಬತ್ತುಂಡತ್ತೆ. ಶುಭಕ್ಕ ಓಕೆ thanks ಪನೊಂದುಲ್ಲೆರು. Welcome welcome. Satish ಅಣ್ಣೆ ಹಾಯ್ ನಾಗೇಶ್ ಅಣ್ಣ ಪನೊಂದುಲ್ಲೆರು. ಏಳು ಜನ ಉಲ್ಲರ್ತೆ, ಒಂಜಿ ಸತೀಶ್ ಅಣ್ಣ ಒಂಜಿ ಲೈಕ್ ಕೊರ್ಲೆ. ಚಂದ್ರಾವತಿ ಅಕ್ಕಲ ಬತ್ತೀರು. Hi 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 ಕಾಯಿ ಕಾಯಿ ಪನೊಂದುಲ್ಲೆರು. ಹಾಯ್ ಹಾಯ್ ಕಾಯ್ ಕಾಯ್ ಪನೊಂದುಲ್ಲೆರು ಚಂದ್ರಾವತಿ ಅಕ್ಕ. ದಾದಾಂಡ್ ಚಂದ್ರಾವತಿ ಅಕ್ಕ, ಕೋಡೆ ಸಮೇತರತೆ ಇನಿ ದಾದಾಂಡ್? ಲೈಕ್ ಕೊರನ್ನಾಗ್ಲಪ್ಪ, ಒಂಜಿ ಲೈಕ್ ಕೊರ್ಲೆ. ನಾಗೇಶ್ ಅಣ್ಣೆ ಒಂಜಿ 90 ಕಡಪುಡಿಯರು, ಒಂಜೇ ಒಂಜಿ 90 ಅವೇರೆ ಸತೀಶ್ ಅಣ್ಣಗಂದು. ಚಂದ್ರಾವತಿ ಅಕ್ಕ ಲೈಕ್ ಪಂಡೇರು. ಲೈಕ್ ಕೊರಿಯರೆ. ಲೈಕ್ ಕೊರನ್ನಾಗ್ಲು ಬೇಗ ಬೇಗ ಲೈಕ್ ಕೊರ್ಲೆ. ಮೂಜಿ ಸತೀಶ್ ಜನ ಅಣ್ಣೆಲ್ಲ ಉಲ್ಲಾರು. ಕೊರ್ತೇರ್ಗೆ. Okay okay, thank you. Like ಕೊರ್ನಾಗ್ಲೆ ಮಾತ್ರೆಗ್ಲ thank you. ವಿಡಿಯೋಗ್ಲ support Satish ಅಣ್ಣ ವನಸಾಂಡೆ, ಚಂದ್ರಾವತಿ ಅಕ್ಕ ವನಸಾಂಡೆ, ದಾದಾ ಸ್ಪೆಷಲ್ ಪುರ. ಬನ್ನಿ ಬನ್ನಿ ಬನ್ನಿ, ಮುಂದೆ ಬನ್ನಿ, ಮಾತಾಡಿ. ಬನ್ನಿ ಬನ್ನಿ, ಮುಂದೆ ಬನ್ನಿ, ಒಂದು ಕಮೆಂಟ್ ಹಾಕಿ. ನಾಲ್ ಜನ ಉಲ್ಲರತೆ, ಒಂಜೊಂಜಿ ಕಮೆಂಟ್ ಪಾಡ್ಲೆ, ಏರ್ ಉಲ್ಲರ್ ತೂಕ. ಐನು ಜನ ಉಲ್ಲೇರು. ರಕ್ಷಿತನ್ನೇ ತುಳಸಿ ಹಬ್ಬದ ಹಾರ್ದಿಕ ಶುಭಾಶಯಗಳು ಎಲ್ಲರಿಗೂ ಪನೊಂದುಲ್ಲೆರ್ ರಕ್ಷಿತಕ್ಕ. Thank you. ತುಳಸಿ ಹಬ್ಬದ ಹಾರ್ದಿಕ ಶುಭಾಶಯಗಳು ಎಲ್ಲರಿಗೂ. ಸತೀಶನ್ನೇ ವನಸಾಂಡ ಸ್ಪೆಷಲ್ ಕೋರಿಗೆ. ತುಳಸಿ ಬರ್ಬದ. ಸತೀಶನ್ನಾಗ ಕೋರಿ ಐನಿ. ತುಳಸಿ ಪರ್ಬದ. ತುಳಸಿ ಪರ್ಬಂಡ ದಾನೆಗೆ ಕೋರಿ ಮಲ್ಪೊಲಿಗೆ. ಸತೀಶನ್ನೇ ನಮಸ್ತೆ ನಮಸ್ತೆ ನಮಸ್ತೆ. ನಮಸ್ತೆ ಇರಿಗಿಲ. ಸತೀಶಣ್ಣನ ಬಾಲೆ ಎಂಚ ಉಂಡುಗೆ? ಸತೀಶಣ್ಣ ಏರ್ನ ಬಾಲೆ ಎಂಚ ಉಂಡು? ಪ್ರೀತಿ ಪ್ರೀತಿ ನಿನ್ನ ಪ್ರೀತಿ ಪ್ರೀತಿ ನಿನ್ನ ಆಟ ಸಾಕು ನಿಲ್ಲಿಸು ನಿನ್ನ. ಸಪೋರ್ಟ್. ಅವು ಏರಿಯ ನಾಗೇಶಣ್ಣ ಪ್ರೀತಿ. ಆರೆಗ್ ಆನ್ ಪೊಣ್ಣು ಬೋಡು ಪಂತಿನತ್ ಸತೀಶ್ ಅಣ್ಣಗ್ ಅಂತಿನತ್ ಗೋಡೆ ಮರಣಿಯ. ನಾಗೇಶನ್ನೇ ಪ್ರೀತಿಯಿಂದ ಬಂದರು. ನಾಗೇಶನ್ನೇ ತೆಲ್ತೊಂದುಲ್ಲೆರ್ ಪ್ರೀತಿ ಏರು ಪ್ರೀತಿ ಪನ್ಲೇವು. ಸತೀಶಣ್ಣಗೊಂಜಿ ಪ್ರೀತಿನ ನಾಡ್ದು ಕೊರ್ಲೆ ಮಾರೆ ನಾಗೇಶಣ್ಣ. ಆ ಆ, ಇನಿ ತುಳಸಿ ಪೂಜೆ ಅತೆ, ಅಂಚ ಮುರಣಿ ಅತ್, ಪೊರ್ಲು ಮೀತಿನಿ ಅತೆ, ಅಂದ್ ಅಂದ್ ಪೊರ್ಲುಡು ಮೀತೆರಿ ತುಲೆ ಸತೀಶನ್ನೇ. ಸತೀಶನ್ನೇ ಪೊರ್ಲುಡು ಮೀತೆರಿ ಯಾರ್ದ ಸತೀಶನ್ನೇ ಡಿಲೀಟ್ ಮಲ್ತೇರಿ, ಡಿಲೀಟ್ ಮಲ್ತೇ ಬಿಡಿಯೇರಾರು ಕೆರಿಯೇರಾರು ಸತೀಶನ್ನೇ. ಸತೀಶನ್ನ ಬಲೆ ಅಂಡ, ಸತೀಶನ್ನ ಬಲೆ ಆಂಡ ಅಂದ್. ಆ ಸತೀಶಣ್ಣಗ್ ಬಾಲೆ ಆಂಡ್ ಅಂದಂದಿಯೇ. ಸತೀಶಣ್ಣ ಬಾಲೆ ಆಂಡ್, ಬಾಲೆ ಸೂಪರ್ ಬನೊಂದುಲ್ಲೆರ್ ಅಲೆ. ಬಾಲೆ ಆಂಡ್, ಬಾಲೆ ಸೂಪರ್ ಬನೊಂದುಲ್ಲೆರ್ ಸತೀಶನ್ನೇ. ನಾಗೇಶಣ್ಣ ಗೊತ್ತೇ ಇಜ್ಜಿ, ನಾಗೇಶಣ್ಣಗ್ ವಿಷಯನೇ ಗೊತ್ತುಜಿ ದಾದ ಅಂತ ಅದೇ ಸತೀಶಣ್ಣ. ಲೈವ್. ಅರೆ ವಿಷಯನೇ ಗೊತ್ತುಜಿ. ಸತೀಶಣ್ಣನ ಮೋನೆ ತೆಲಿಕೆ ತೆಲಿಕೆನೆ ಅತೆ, ಅವು ಪೊರ್ಲು ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಅರ್ನ ಮೋನೆ ತೆಲಿಕೆನೆ ಅವು ಪೊರ್ಲು ಪನೊಂದುಲ್ಲೆರ್. ಅವು ಮಿಸ್ ಆಂಡ್, ಓ ಮಿಸ್ ಆಂಡ್ ಸತೀಶಣ್ಣ? ಪೊನ್ನ ಪೊನ್ನು ಮಿಸ್ ಆಂಡ್ ಅತೆ. ಸತೀಶಣ್ಣ ಈರ್ನ ಮೋನೆ ತೆಲಿಕೆನೆ ತೆಲಿಕೆನೆ ಅತೆ, ಅವು ಪೊರ್ಲು ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಪೊನ್ನ ಆನಾಕೇನೊಂದುಲ್ಲೆರ್ ನಾಗೇಶನ್ನೇ. ಸತೀಶಣ್ಣ ಬಾಲೆ ಪೊನ್ನ ಆನಾಕೇನೊಂದುಲ್ಲೆರ್. ರಕ್ಷಿತಕ್ಕ ಪಟಾಕಿ ಬುಡಿಯಾರ ಆಕೇನೊಂದುಲ್ಲೆರ್. ಅಂದಂದು ಪಟಾಕಿ ಬುಡ್ದಾಂಡ್, ನನ ಇತ್ತೆ ನಿಗಲ್ಡ ಪಟಾಕಿ ಬುಡ್ಪುನು. ಎಕಡೆ ಪಟಾಕಿ ಬುಡ್ದಾಂಡ್, ನನ್ನ ಪೂರ ನಿಗಲ್ಡ ಪೂರ ಪಟಾಕಿ ಬುಡ್ಪುನು. ರಕ್ಷಿತಕ್ಕ ಮಲ್ಲ ಪಟಾಕಿ, ರಕ್ಷಿತಕ್ಕ ಪಟಾಕಿ ಬಿಡಿಯಾರೆ. ಸತೀಶನೇ ಪನೊಂದುಲ್ಲೆರ್ ಒಂಜಿ ಪೊಣ್ಣು ಒಂಜಿ ಆಣ್ಗೆ ಬಾಲೆ, ಒಂಜಿ ಪೊಣ್ಣು ಒಂಜಿ ಆಣ್ಗೆ. ನಾಗೇಶನ್ನೇ ಕಿರೆಂಗುಂಡಕೇನೊಂದುಲ್ಲೆರ್ ಪಟಾಕಿ ಬುಡ್ರ, ಕಿರೆಂಗುಂಡ ಕೇನೊಂದುಲ್ಲೆರ್ ಪಟಾಕಿ ಬುಡ್ರ. ಚಂದ್ರಾವತಿ ಅಕ್ಕಲಕೇನೊಂದುಲ್ಲೆರ್ ದಾದೆ ಬಾಲೆ ಆನ ಪೊನ್ನ ಕೇನೊಂದುಲ್ಲೆರ್. ಒಂಜಿ ಆನು ಒಂಜಿ ಪೊಣ್ಣು ಚಂದ್ರಾವತಿ ಅಕ್ಕಲೆಗ್. ಒಂದು ಆನು ಒಂದು ಪೆನ್ನು, ಒಂದು ಗಂಡು ಒಂದು ಹೆಣ್ಣು. ಅವ್ರು ಅಕ್ಷಿತಕ್ಕೇನೆ ಪಟಾಕಿ ಬುಡಿಯಾರ ಅಂದ್. ಆಜಿ ಜನ ಉಲ್ಲೆರ್. ನಾಗೇಶನ್ನೇ ಅಮರ ಪನೊಂದು ಒಂಜಿ ಪೊಣ್ಣು. ಅವಳಿ ಜವಳಿ ಸತೀಶಣ್ಣನ ರಡ್ಡ್ ಜೋಕುಲು. ಸತೀಶಣ್ಣನ ಎರಡು ಮಕ್ಕಳು ಅವಳಿ ಜವಳಿ ಅತೇ ಸತೀಶಣ್ಣ. ಕಾವ್ಯ ಅಕ್ಕ ವನಸಾಂಡೆ ದಾದಾ ಸ್ಪೆಷಲ್ ಕಾವ್ಯ ಅಕ್ಕ. ಲೈಕ್ ಕೊರ್ಜರ್ ಒಂಜಿ ಲೈಕ್ ಕೊರ್ಲಿ. ಲೈಕ್ ಕೊರನಗ್ಲೊಂಜಿ ಲೈಕ್ ಕೊರ್ಲೆ, ಬೇಗ ಬೇಗ ಪಾತೆರ್ಲೆ, ಕಮೆಂಟ್ ಪಡ್ಲೆ. ಡಬಲ್ ಟ್ಯಾಪ್ ಮನ್ಪು ಕಾವ್ಯ ಸ್ಕ್ರೀನ್ ಮಿತ್, ಅಪ್ಪ ಲೈಕ್ ಬೂರ್ಂಡು. ಅವು ಏರ್ ಕಾವ್ಯ ಅವು ಪನ್ಲೆ ಕಾವ್ಯ, ಏರ್ ಇರು ಜೂಲಿಗೆ ನಾಗೇಶಣ್ಣ ಜೂಲಿ ಜಾಲಿ ಜಾಲಿ. ನಾಗೇಶಣ್ಣನಿಗೆ ಜಾಲಿಯಲ್ಲಿದ್ದಾರೆ ನಾಗೇಶಣ್ಣ ಇವತ್ತು. ನಾಗೇಶಣ್ಣಗ್ ಚಿಕನ್ ಗ್ರೇವಿ ರೋಸ್ಟ್ಗೆ ಅಂಚೆ ಬಾರಿ ಜಾಲಿ ಡುಲ್ಲೇರು. ಕಾವ್ಯ ಪೋದಾಂಡ ನಾಯಿ ಪಂಡದು. ಒಬ್ಬ ಬಾರಿ ಜೋರಿಗೆ ಪಟಾಕಿ. ಕಾವ್ಯ ಹೋದ್ರಾ? ಕಾವ್ಯ ಇದ್ದೀರಾ? ಕಾವ್ಯ ಉಲ್ಲಾರೆ? ಕಾವ್ಯ ಪೋಯಾರೆ? ಆರ್ ಪೋಯಾರ ಅಂದ್. ಆರ ಆಲ್ ಆಯ್ ಪಂಡದು ಪೋದಾಂಡ ಅಂದು. ಎಂಕ್ಲೆಗ್ ಗಮ್ಮತ್ ಕೊರೊಡು ಏಪ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ, ಏಪ ಕೊರ್ಪೆರ್ ಗೊತ್ತು ಸತೀಶಣ್ಣ? ಎಂಕ್ಲೆಗ್ ಗಮ್ಮತ್ ಕೊರೊಡು ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ, ಏಪ ಕೊರ್ಪರ್? ಪಟಾಕಿ ಬಾಳೆ ಪೋಡಿಗೆ ಆತು ಎಲ್ಲ ತಗೋತುಂಡಲ್ಲ. ಏಪ ಗಮ್ಮತ್ ಕೊರ್ಪರ್ ಚಂದ್ರಾವತಿ ಅಕ್ಕ? ಚಂದ್ರಾವತಿ ಅಕ್ಕ ಅತ್ತೆ ಸತೀಶಣ್ಣ, ಸತೀಶಣ್ಣಕ್ಕೆ ಏನೊಂದುಲ್ಲೆರ್ ನೆಟ್ವರ್ಕ್ ಇಜ್ಜಿ ಅಕ್ಕ ಪನೊಂದುಲ್ಲೆರ್ ಅಂದೆ. ಎನ್ನ ವಾಯ್ಸ್ ಕೇನುಜಾ? ಕೇನುಜಾ ಸತೀಶಣ್ಣ ವಾಯ್ಸ್? ಗಮ್ಮತ್ ಕೊರ್ಕ ಪನೊಂದುಲ್ಲೆರ್ ಸತೀಶಣ್ಣೆ. ಚಂದ್ರಾವತಿ ಅಕ್ಕ ಗಮ್ಮತ್ ಕೊರ್ಪೆರ್ಗೆ ಅವೇ ಸತೀಶಣ್ಣೆ, ಕೊರ್ಕ ಪನೊಂದುಲ್ಲೆರ್, ಬೇಜಾರು ಮಲ್ಪೊಡ್ಚಿ, ಕೊರುವೆರ್. ಏಪಂದ್ ಗೊತ್ತುಜಿ ಮಾತ್ರ ಕೊರ್ಕ ಬಂಡೇರು ಕೆರುವೆರ ಗೊತ್ತುಜಿ ನನ್ನ ಸತೀಶಣ್ಣೆ. ಐನು ಜನ ಉಲ್ಲೇರು, ಐನು ಜನ ಉಲ್ಲೇರು. ಕೇನುಂಡು ತಿರ್ಗುಂಡು ನೆಟ್ವರ್ಕ್, ವಾ ಕೇನುಂಡು ತಿರ್ಗುಂಡು ಅತೆ ದಾನೆ ಅವು ತಿರ್ಗುನು. ಕೇನುಂಡು ತಿರ್ಗುಂಡು ನೆಟ್ವರ್ಕ್. ಆ ಚಂದ್ರಾವತಿ ಅಕ್ಕಾಗ ಚೂರು ಡೌಟ್ ಉಂಡಿಯೇ, ಇತ್ತೆ ಬಾಲೆ ಎರೆಗಾಯ್ನಿ ನಾಗೇಶ್ ಅಣ್ಣಗೆ ಸತೀಶ್ ಅಣ್ಣಗೆ ಕೇನಂದುಲ್ಲೇರು. ಅರೆಗ್ ಚೂರು ಡೌಟ್ ಉಂಡು ಚಂದ್ರಾವತಿ ಅಕ್ಕ, ಕನ್ಫ್ಯೂಸ್ಡ್ ಉಲ್ಲೇರ್ ಆರು. ಇತ್ತೆ ಬಾಲೆ ಎರೆಗಾಯ್ನಿ ನಾಗೇಶ್ ಅಣ್ಣಗ ಸತೀಶ್ ಅಣ್ಣಗೆ ಕೇನಂದುಲ್ಲೇರು. ಏರೆಗ್ ಆಯ್ನಿತ್ತೆ ನಾಗೇಶ್ ಅಣ್ಣೆ ಪುದರ್ದಾದೆ ಬಾಲೆದ ಕೇನಂದುಲ್ಲೇರು, ಸತೀಶ್ ಅಣ್ಣ ಬಾಲೆದ ಪುದರ್ದಾದ ಕೇನಂದುಲ್ಲೇರು ನಾಗೇಶ್ ಅಣ್ಣೆ. ಚಂದ್ರಾವತಿ ಅಕ್ಕ ಕನ್ಫ್ಯೂಸ್ಡ್ ಉಲ್ಲೇರು, ಬಾಲೆ ಎರೆಗಾಯ್ನಿ ನಾಗೇಶ್ ಅಣ್ಣಗ ಸತೀಶ್ ಅಣ್ಣಗ ಅಂದು. ಪುದರ್ದಾದ ಬಾಲೆದ ಪನ್ಲೆ ನಾಗೇಶ್ ಅಣ್ಣೆ ತೆಲ್ತೊಂದುಲ್ಲೇರು ಅಂದಿಯೇ ನಾಗೇಶ್ ಅಣ್ಣ. ಚಂದ್ರಾವತಿ ಅಕ್ಕ ಬಾರಿ ಡೌಟ್ ಉಲ್ಲೇರಿತ್ತೆ, ಏರೆಗ್ ಬಾಲೆ ಆಯ್ನಿಂದಾರೆ ಕನ್ಫ್ಯೂಸ್ ಆತನು ಮಾರ್ರೆ. ರಕ್ಷಿತ್ ಅಕ್ಕ ಉಲ್ಲಾರೆ ಇರ್ ಯಾನ್ ಇಜ್ಜಾರ ಅಂದ್ ಎನ್ನಿನಿ ಮಾರ್ರೆ, ಈರ್ನ ಸುದ್ದಿ ಇಜ್ಜಾತೆ ಮನಿ ತೊಂದಿತ್ತು ಜಾರು. ವಾ ಉಲ್ಲಾರೆ ತೆಲ್ತೊಂದುಲ್ಲಾರ ಅತೆ. ಸತೀಶ್ ಅಣ್ಣೆ ಬಾಬಾ ಪುದಾರ್, ಆ ಬಾಬಾಗೆ ಪುದರ್, ಬಾಬಾಗೆ ಬಾಬಾಗೆ ಪುದರ್ ಅಲ್ಲೇ ಸತೀಶ್ ಅಣ್ಣೆ ಪನೊಂದುಲ್ಲೆರ್ ಪುದರ್ ಕೇನರ್ನೇಜಿ ಪುದರ್ ಬಾಬಾಗೆ. ಎಂಕ್ ತೆಲಿಕೆ ಬರೊಂದುಂಡು ಅಂಚನೆ ತೆಲ್ಪಿಲೆ ರಕ್ಷಿತಕ್ಕ, ತೆಲಿಕೆ ಬರೊಂದಿತ್ತಿನ ತೆಲ್ಪುಲೆ. ಅಲ್ಲಿ ಸತೀಶ್ ಅಣ್ಣೆಲ ತೆಲ್ಪುವೆರ್, ಈರ್ಲ ತೆಲ್ಪುಲೆ, ನಿಗಲ್ ಮಾತೆರ್ಲ ತೆಲ್ಪುಲೆ, ಮಾತೆರ್ಲ ತೆಲ್ಪುಲೆ. ಒರಿ ಒರಿ ತೆಲ್ಪೊಡ್ಚಿ ಅವೇ, ಒರಿ ಒರಿ ತೆಲ್ತುಂಡ ಮರ್ಲೆ ಪನ್ಪೆರ್, ಐಕ್ ಮಾತೆರ್ಲ ಒಟ್ಟಿಗೆ ತೆಲ್ಪುಲೆ, ಮಾತೆರೆಗ್ಲ ಮರ್ಲೆರ್ ಪನಡ್. ಯಾನ್ ಕಮೆಂಟ್ನು ಓದೊಂದುಲ್ಲೆ, ತೂದು ತೆಲಿಕೆ ಬರ್ಪುಂಡು, ಐಕೆ ಬನ್ನಿ ತೆಲಿಪುಲೆ ಮಾತೆರ್ಲ ತೆಲಿಪುಗ. ಆ ನಾಗೇಶಣ್ಣೆ ಸಾಯಿಬಾಬಾ ಪನೊಂದುಲ್ಲೆರ್ ಸತೀಶಣ್ಣ ಸಾಯಿಬಾಬಾನೆ, ಓ ಸಾಯಿಬಾಬಾ ಪನೊಂದುಲ್ಲೆರ್. ಸತೀಶ್ ಅಣ್ಣಗ್ ಮದಿಮೆ ಆತಿಜಿಗೆ ಪೊನ್ನು ತಿಕ್ಕುಜಿ ಪನ್ಪೆರ್, ಮದಿಮೆ ಆಯಿಜಿಂಡ ಬಾಲೆ ಆಪುನೈಕ್ ದಾದಾಂಡ್ ಚಂದ್ರಾವತಿ ಅಕ್ಕ? ಮದಿಮೆ ಆಯಿಜಿಂಡ ದಾನೆ ಆಂಡ್? ಜೋಕುಲು ಆತುಂಡು ಅರೆಗ್, ಮದಿಮೆ ಆವೊಡುಂದಾಲ ಇಜ್ಜಿ. ಮದಿಮೆ ಆಯ್ಜಿಂಡ ಜೋಕುಲ ಆಪುಜ ಮಾರ್ರೆ. ಆ ಚಂದ್ರಾವತಿ ಅಕ್ಕ ದಾದ ಪಾತೆರ್ ಬರಂದೆ ಗೊತ್ತಾಪುಜಿ. ಮದಿಮೆ ಆತುಜಿ ಪನೊಂದುಲ್ಲೆರ್. ಪೊನ್ನು ತಿಕ್ಕುಜಿ ಪನ್ಪೆರ್ ಪನೊಂದುಲ್ಲೆರ್ ದಾದನ. ತೆಲಿಪೊಡು ಏಪಲ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಸರೋಜಕ್ಕ ಬತ್ತೆರ್ ಓ ದೇವೆರೆ ಸತೀಶ್ ಅಣ್ಣಗ್ ಮದಿಮೆ ಆತುಜಿ ಮಾರೆ ಬಾಲೆ ಒಲ್ತು ಆಪುನಿ. ಬಾಲೆ ಆಪುಂಡಿ ಮದಿಮೆ ಆಯ್ಜಿಂಡಲ ನನ ಇರೆಗ್ ಒಂಜಿ ಸ್ಪೆಷಲ್ ಪನೊಡಂದು ಸರೋಜಕ್ಕ ಇತ್ತೆವರ ಪಂಡೆನ್. ಈರ್ಲ ತೆಲಿಪುಲೆ ಇರೆಗ್ಲ ಪನ್ಪೆರ್ ಅಂದ್ ರಕ್ಷಿತಕ್ಕ ಎಂಕ್ ಪನ್ಪುಜೆರ್ ಮಾತೆರ್ಲ ಒಟ್ಟುಗು ತೆಲಿತ್ಂಡ ಪನ್ಪುಜೆರ್ ಒರಿ ಒರಿ ತೆಲಿತ್ಂಡ ಪನ್ಪೆರ್ ಅಯ್ ಮರ್ಲಂದ್. ಮಾತೆರ್ಲ ಒಟ್ಟಿಗೆ ತೆಲಿತಿನತ್ತೆ ಏರ್ಲ ಪನ್ಪುಜೆರ್ ನನ ಮರ್ಲೆರ್. ಸತೀಶ್ ಅಣ್ಣೆ ಅಂದ್ ಸರೋಜಕ್ಕ ಪನೊಂದುಲ್ಲೆರ್. ನಾಗೇಶ್ ಅಣ್ಣೆ ಲೈಕ್ ಲೈಕ್ ಪಂಡೆರ್. ಚಂದ್ರಾವತಿ ಅಕ್ಕ ಡೆಲೀಟ್ ಮಲ್ತೆರ್. ದಾಯೆಗ್ ಮಾರ್ರೆ ಡಿಲೀಟ್ ಮಲ್ಪುವರ್ ಇಪ್ಪಡವು ಡಿಲೀಟ್ ಮಲ್ಪೊಡ್ಚಿ ಬೆಚ್ಚ ಆಪುಂಡು ಎಂಕ್. ಇರೆಗ್ ಆತುಂಡ ಬಾಲೆ ಪನ್ಪರ್ ಈರ್ ಮಾರ್ರೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಇರೆಗ್ ಆತುಂಡ ಬಾಲೆ ಪನ್ಪರ್ ಈರ್ ಮಾರ್ರೆ ಪನೊಂದುಲ್ಲೆರ್. ಚಂದ್ರಾವತಿ ಅಕ್ಕ ದಾದ ಆಂಡಿ ತೆಲಿಪುವರತ್ತೆ. ಈರ್ ಒರ್ತಿ ಒರ್ತಿ ತೆಲಿಪೊಡ್ಚಿ ತೆಲ್ತ್ಂಡ ಮಾತೆರ್ಲ ಒಟ್ಟುಗು ತೆಲ್ಪುಲೆ. ಚಂದ್ರಾವತಿ ಅಕ್ಕ ತೆಲ್ತೆರ್. ಸರೋಜ ಅಕ್ಕ ಈರ್ನ ಡಾರ್ಲಿಂಗ್ ಓಲ್ಲೆರ್. ಎನ್ನ ಡಾರ್ಲಿಂಗ್ ಉಲಾಯಿ ಉಲ್ಲೆರ್. ಡಾರ್ಲಿಂಗ್ ಉಲ್ಲೆರ್ ಅವ್ಲು ಇಲ್ಲುದೊಲಾಯಿ. ಸತೀಶ್ ಅಣ್ಣೆ ಅವು ಏರ್ ಬುಲ್ಪುನು ಬುಲ್ಪುನ ಏರ್ಲೆಜ್ಜಿ ಅವು ತುಳಸಿ ಪೂಜೆ ಆವೊಂದುಂಡು. ತುಳಸಿ ಪೂಜೆ ಅಂಚ ಪಟಾಕಿ ಪೂರ ಜೋರು ಉಂಡು. ಕಾರ್ತಿಕ್ ಬಲ್ಪ hi sir hi sir ಹೇಗಿದ್ದೀರಾ ಸರ್ ನೀವು? ಊಟ ಆಯ್ತಾ ನಿಮ್ಮದು? ಕಾರ್ತಿಕ್ ಬಲ್ಪ ಕಾರ್ತಿಕ್ ಬ್ರದರ್ ಊಟ ಆಯ್ತಾ ನಿಮ್ದು? ಹೇಗಿದ್ದೀರಿ ನೀವು? ತೆಲಿಪರೆ ಪನ್ನಿ ಅತ್ತೆ ಅಂದಂದು ತೆಲಿಪರೆ ಪನ್ನಿ ಅಂಚ ತೆಲ್ತೀನಿ ಚಂದ್ರಾವತಿ ಅಕ್ಕವೇ. ಈರ್ ತೆಲಿಪರೆ ಪಂಡರ್ ಎಂಕುಲು ತೆಲ್ತಾವೆ. ಸತೀಶ್ ಅಣ್ಣೆ ಅಂದ್ ಪನೊಂದುಲ್ಲೆರ್ ಅಂದ್ ಅಂದ್ ಅಂದ್. ಐನು ಜನ ಉಲ್ಲೆರ್. ಐದು ಮಂದಿ ಇದ್ದೀರಾ. ಜನ ಪತ್ತ್ ಆತುಂಡ ಲೈಕ್ ಐನೆ ಇಪ್ಪುನಿ ಮಾರ್ರೆ. ಒಡೆ ಬೋಂಡು ಲೈಕ್. ಮಾರಿ ಬತ್ತಿಜಿ ಆ ಇನಿ ಬತ್ತಿಜಿ ಮಾರಿ ಚಂದ್ರಾವತಿ ಅಕ್ಕ ಇನಿ ಇಜ್ಜಿ ಮಾರಿ. ಇನಿ ಮಾರಿ ಬತ್ತಿಜಿ ಅತೆ ಆರ್ ದೂರ ಪೋತೆರ ಮಾರಿ. ಅರಲ ಟಾಯ್ಲೆಟ್ ಪೋತೆರ ಅಂದ್ ಮಾರ್ರೆ. ಅರೆಗ್ ಲೈವ್ಗ್ ಬತ್ತೆರ್ಡ ಜೋರು ಬರ್ಪುಂಡತ್ತೆ ಆರ್ ಕೋಡೆ ಬನ್ನಿ ಅತ್ತ ಅಂಚ ಪೋತೆರ ಅಂದ್. 2027 ಸತೀಶ್ ಅಣ್ಣನಿಗೆ ಮದುವೆ. ಓ ಇತ್ತ 25 ಮಾರ್ರೆ 6 7 ಸೆಕ್ ಬಾರಿ ಲೇಟ್ ಆಂಡಿ ನಾಗೇಶ್ ಅಣ್ಣ ಬಾರಿ ಲೇಟ್ ಆಂಡ್. ಚಿಂಪುಳ ಬತ್ತಿಜಿ ಅಂದ ಅಂದ್ ಚಿಂಪುಳ ಬತ್ತಿಜಿ ಚಂದ್ರಾವತಿ ಅಕ್ಕ. ಚಿಂಪುಳ ಇಜ್ಜಿ ಮಾರಿಲ ಇಜ್ಜಿನಿ. ದೂರ ಪೋತೆರ ಗೊತ್ತುಜ್ಜಿ ಚಿಂಪುಳ ಮಾರಿಲ. ಚಿಂಪುಳ ಬತ್ತಿಜಿ ಮಾರಿಲ ಬತ್ತಿಜಿ. 7 ಜನ ಉಲ್ಲರತ್ತೆ ಐಡ್. ಐಟ್ ಚಿಂಪುಲ ಮಾರಿಲ ಉಲ್ಲರೆ 6 ಜನ ಉಲ್ಲೆರ್ ಇತ್ತೆ. ಐಟ್ ಒಲ್ಲ ಇಪ್ಪೆರ ಚಿಂಪುಲ ಮಾರಿಲ. ಇತ್ತೆರಡ ಇಪ್ಪೆರ್ ಪನಾರ ಆಪುಜಿ. ಲೇಟ್ ಆಂಡ ಮಲ್ಲೆಜ್ಜಿ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಲೇಟ್ ದಾಯೆ ಸತೀಶ್ ಅಣ್ಣ ಬೇಗ ಆಲೆ. ಎಂಕ್ಲೆಗ್ ಒಂಜಿ ಬರೋಲ್ಯತ್ತ ಮಾರ್ರೆ ಈರ್ನ ಊರುಗು ಬೇಗ ಆಲೆ. ಈರ್ನ ಊರುಗ್ ಒರ ಬತ್ತುದು ಈರ್ನ ಇಲ್ಲಗ್ ಪೂರ ಬತ್ತುದು ಈರ್ನ ಮದಿಮೆನ್ ಪೂರ ತೂವೊಡತ್ತೆ. ಪನ್ಪರ ಗೊತ್ತುಜ್ಜಿ ಪನ್ಪರ ಇಜ್ಜಾಂದ್. ಪಂಡರಡ ಒಂಜಿ ಬರೋಡೆ ಈರ್ನ ಮದಿಮೆಗ್. ಏತ್ ಬಂಗಾಂಡಲ ಈರ್ನ ಮದಿಮೆಗ್ ಒಂಜಿ ಬರೋಡೆ. ಪೂರಾ ಮೊಯಿ ದೀಲೆ ದೀಕ ದೀಕಯೆ ಅವು ದೀಕವೇ. ಯಾನ್ ಮೊಯಿ ದೀಜಿಂಡಲ ವನಸುಗ್ ಒಂಜಿ ಗ್ಯಾರಂಟಿ ಬರ್ಪೆ ಸತೀಶ್ ಅಣ್ಣವೇ. ಮೊಯ್ಯಿ ದೀಜಿಂಡಲ್ಲ ಉನಾಸೊಂಜಿ ಮಲ್ತ್ ಬರ್ಪೇನ್. ಚಂದ್ರಾವತಿ ಅಕ್ಕ ದಾದಾ ಸ್ಪೆಷಲ್ ಇನಿ. ಚಂದ್ರಾವತಿ ಅಕ್ಕ ಉಲ್ಲಾರ ಇಂದಿ ದಾದಾ ಸ್ಪೆಷಲ್. ರಕ್ಷಿತಕ್ಕಾಗ ದಾದಾ ಸ್ಪೆಷಲ್ ಇನಿ. ಸತೀಶ್ ಅಣ್ಣ ತೆಲ್ತೊಂದುಲ್ಲೆರ್. ಕಂಗ್ರಾಚುಲೇಷನ್ ಸತೀಶ್ ಅಣ್ಣ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಕಂಗ್ರಾಚುಲೇಷನ್ಗೆ. ಜುಕುಲ್ ಮಾಲಾಂಡ್ ದಾದಾಂಡ್ ನಾಗೇಶ್ ಅಣ್ಣ. ಜೋಕುಲ್ ನಾಲಾಂಡ ರಡ್ಡೆ ಹತ್ತಿನಿ ನಾಲಾತಿಜಿಗೆ. ಮದಿಮೆಡ್ದು ಮದಿಮೆ ಬಾರಿ ಲೇಟ್ ಅನ್ನ ಕೂಡ ರಡ್ಡ್ ಮಲ್ಪೇರ್ ಅಂದಾರು. ಈರ್ ಬೊಕ್ಕ ಲೇಟ್ ಲೇಟ್ ಪನೊಂದುಲ್ಲಾರು. ಇತ್ತನೆ ರಡ್ಡ್ ಆತುಂಡು. ಸ್ಪೆಷಲ್ ದಾಲ ಇಜ್ಜಿ ತರಕಾರಿ. ಓ ತರಕಾರಿ ರಕ್ಷಿತಕ್ಕಾಗ ದಾದಾ ಸ್ಪೆಷಲ್. ಸರೋಜಕ್ಕ ಪೋಯರ ಸರೋಜಕ್ಕ ದಾದಾ ಸ್ಪೆಷಲ್. ಮದಿಮೆಗ್ ಗಂಜಿಲ ಬಜ್ಜಿಗೆ ಮಾರ್ರೆ. ಓ ಮೇರ್ನ ಓಲ್ಡ್ ಐಟಮ್. ಮದಿಮೆಗ್ ಗಂಜಿಲ ಬಜ್ಜಿಗೆ. ಛೇ ಯಾನ್ ಇಲ್ಲಡೆ ನಾಸ ಮಲ್ತುಂಡ ಬಂದು. ನಾಗೇಶ್ ಅಣ್ಣ ದಾದಾಂಡಿಯೇ. ಮದಿಮೆ ಬಾರಿ ಕಮ್ಮಿಡ್ ಆಪುಂಡು ಅಂತ ತೂವೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಓ ರಕ್ಷಿತಕ್ಕ ನೆರವೊಂದುಲ್ಲೆರ್ ಅರೆ ಬೆಚ್ಚಾಂಡ್ ಸತೀಶ್ ಅಣ್ಣಗ್ ಮದಿಮೆ ಆರ ಪನ್ಯಾಕ್. ಇತ್ತೆ ನಿಕ್ಲೆಗ್ ಪೂರ ಸತೀಶ್ ಅಣ್ಣನ ಮದಿಮೆದ ಮಂಡೆ ಬೆಚ್ಚ. ಸತೀಶ್ ಅಣ್ಣ ಈರ್ ಎಲ್ಲನೆ ಮದಿಮೆ ಆಲೆ ಮೆಕ್ಲೆಗ್ ಮಂಡೆ ಬೆಚ್ಚ ಈರ್ನ ಮದಿಮೆದ. ಎಲ್ಲನೆ ಮದಿಮೆ ಆಪುನು ಎಂಚ ಮಾರ್ರೆ ಈರೊಂಜಿ ಮಾರ್ರೆ ಎಂಚಿನ ರಕ್ಷಿತಕ್ಕ ಈರೊಂಜಿ. ಎಲ್ಲನೆ ಮದಿಮೆ ಆಪುನು ಎಂಚಿನವ್ಲು ದೀತುನ ಉಂಡವ್ಲು ಪೊನ್ನು ಮದಿಮೆ ಆರ ಪೋದು ಅಂಚ. ಈರ್ಲ ಒಂಜಿ ಪಾತೆರ್ ಬರ್ ಮಾರ್ರೆ. ಬಲೆ ಪೂರ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅಂದ್ ರಕ್ಕೋ ಪನೊಂದುಲ್ಲೆರ್. ಅಂದ್ ರೊಕ್ಕಗೆ ಅಂಚಾಂಡ ಉಂಡು ಸತೀಶ್ ಅಣ್ಣ ರೆಡಿ ಉಂಡು ಕೂಡ ಅಂದ್ ಪನೊಂದುಲ್ಲೆರ್ ಆರ್. ಆರೊಂಜಿ ಪನ್ನರಾಂಡ್ ಮಾರ್ರೆ. ಸತೀಶ್ ಅಣ್ಣ ಒಂಜಿ ಅಂದ್ ಪನರಾಂಡ್ ಎಲ್ಲೆ ನ್ಯಾಲೆ ಪಂಡ ಅಂದ್ ಪನೊಂದುಲ್ಲೆರ್ ಆರ್ ಎಂಚಿನನ ಮಾರ್ರೆ. ಸತೀಶ್ ಅಣ್ಣೆಲ ತೆಲ್ತೊಂದುಲ್ಲೆರ್. ಬೇಗ ಮದಿಮೆ ಆಂಡ ಬೇಗ ಪಾರ್ಬೆ ಅಪರೂಪ ಆತೆ ಅಂಚ ಲೇಟ್ ಆಲೆ ಮದಿಮೆ. ಓ ಬೇಗ ಮದಿಮೆ ಆಂಡ ಬೇಗ ದಾದ ಮಾರ್ರೆ ಅಪರೂಪದಾತೆ ಅಂಚ ಲೇಟ್ ಆಲೆ ಮದಿಮೆ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಏಪ ತೂಂಡಲ ಮದಿಮೆದ ಮಂಡೆ ಬೆಚ್ಚ ಮಾರ್ರೆ ನಿಕ್ಲೆಗ್. ಅಂಚ ಅತ್ಯ ರಕ್ಷಿತಕ್ಕ ಆರ್ ಏತ್ ಸಾರಿ ಪಂಡೆರ್ ಗೊತ್ತುಂಡ ಆರ್ ಫಸ್ಟ್ ದಿಂಚಿ ಲೈವ್ ಗ್ ಬರ್ನಗ ಪನೊಂದಿತ್ತೆರ್ ಎಂಕೊಂಜಿ ಪೊನ್ನು ತೂಲೆ ಪೊನ್ನು ತೂಲೆ ಅಂದ್. ಏರ್ಲ ಒಂಜಿ ಪೊನ್ನು ತೂಪುನಗ್ಲ್ ಇಜ್ಜಿ ಅಂಚ ಮಂಡೆ ಬೆಚ್ಚ ಎಂಕ್ಲೆಗ್. ಆರ್ ದುಂಬುಡ್ದಿಂಚಿ ಪನೊಂದಿತ್ತೆರ್ ಆಂಡ ಒಂಜಿ ಅರೆಗ್ ಒಂಜಿ ಪೊನ್ನು ತೂಪಿನ ಜನ ಏರ್ಲ ಇಜ್ಜತ್ತೆ. ಅಂಚಾದ್ ಪಾರೆ ಮಂಡೆ ಬೆಚ್ಚಾರೆ ಮದಿಮೆ ಆಯಿಜತ್ತ ಪೊನ್ನು ತಿಕ್ಕುಜತ್ತ ಅಂದ್. ಸರೋಜಕ್ಕ ಪನೊಂದುಲ್ಲೆರ್ ಕಜಿಪು ಕೋರಿ ಸುಕ್ಕ ಬಲೆ ಪನೊಂದುಲ್ಲೆರ್. ಆ ಮಸ್ತ್ ಉಂಡೆ ಕೋರಿ ಸುಕ್ಕ ಸರೋಜಕ್ಕ. ಇತ್ತಿನ ಬತ್ತುಂಡ ಅಂದ್. ಸತೀಶ್ ಅಣ್ಣೆ ಆವು ಪನೊಂದುಲ್ಲೆರ್. ಸತೀಶ್ ಅಣ್ಣಗ್ ಯಾನ್ ಸಪೋರ್ಟ್ ಉಲ್ಲೆ ಪನೊಂದುಲ್ಲೆರ್ ರಕ್ಷಿತಕ್ಕ. ಓಕೆ ಓಕೆ ಅರೆಗೊಂಜಿ ಪೊನ್ನು ತೂಲೆ ರಕ್ಷಿತಕ್ಕವೇ. ಸಪೋರ್ಟ್ ಉಲ್ಲೆಂದ್ ಬಾಯಿಡ್ ಮಾತ್ರ ಪಂಡ ಯಾವಂದ್. ಮಾತೆರ್ಲ ಅಂಚನೆ ಪನ್ಪೆರ್ ಆಂಡ ಪೊನ್ನು ತೂಪುನಕ್ಲ್ ಏರ್ಲ ಇಜ್ಜಿ. ಸತೀಶಣ್ಣ ಮದುವೆ ಆಲೆ ವನಸ್ ಎನ್ನ ಲೆಕ್ಕೊಡು ಪನೊಂದುಲ್ಲೆರ್ ನಾಗೇಶ್ ಅಣ್ಣೆ. ಓ ಚಾನ್ಸ್ ಮಾರ್ರೆ ಸತೀಶಣ್ಣ ಇರ್ ಮದಿಮೆ ಆಲೆ ವನಸ್ ನಾಗೇಶಣ್ಣನ ಲೆಕ್ಕೊಡುಗೆ. ಸರೋಜಕ್ಕ ಇರೆಗ್ ಪ್ರಾಯ ಆತಿಜಿ ಮಾರ್ರೆ ಪನೊಂದುಲ್ಲೆರ್. ಅರೆಗ್ ಪ್ರಾಯ ಆತಿಜಿ ಮಾರ್ರೆ ಪನೊಂದುಲ್ಲೆರ್. ಪಾಪ ಮಾರ್ರೆ ಸತೀಶಣ್ಣಗ್ ಪ್ರಾಯ ಆತಿಜಿಗೆ. ಆರ್ನ ಡಿಪಿ ತೂನ ಆರ್ ಎಲ್ಯ ಬಾಲೆದ ಲೆಕ್ಕ ತೋಜಿಬೆರ್ ಅಂದ್ ಸರೋಜಕ್ಕಗ್. ಪಾಪ ಮಾರೆ ಪ್ರಾಯ ಆತಿಜಿ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆಲೆ like done like ಕೊರೊಂದುಲ್ಲೆರ್ ಆರ್ ಪ್ರಾಯ ಆತಿಜಿ ಪಂಡೆರ ತೈಕ್ ಕಡೆ ಸುಜ್ಜಿ ದಾಲ ಪನೊಂದುಲ್ಲೆರ್ ಸರೋಜಕ್ಕ ಅರೆಗ್ ಪ್ರಾಯ ಆತಿಜಿ ಮಾರೆ ಕಡೆ ಸುಜ್ಜಿ ದಾಲ ಪನೊಂದುಲ್ಲೆರ್ ಸರೋಜಕ್ಕ thank you Nagesh ಅಣ್ಣೆ ಪನೊಂದುಲ್ಲೆರ್ ಆ ವನಸಾರ್ನ ಲೆಕ್ಕಡುಂಡ ತೈಕ್ thanks ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ ಪನೊಂದುಲ್ಲೆರ್ ಪೊನ್ನು ತೂಲೆ ಪನೊಂದುಲ್ಲೆರ್ ಪ್ರಾಯ ಆತಿಜಿ ಪನ್ಪೆರ್ ಸರೋಜಕ್ಕ ಆರ್ ಕೂಡ ಪೊನ್ನು ತೂಲೆ ಪನೊಂದುಲ್ಲೆರ್ ರಕ್ಷಿತಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣನ ಮದಿಮೆಗ್ ವನಸುಡು ಉಪ್ಪು ಎನ್ನ ಲೆಕ್ಕಡು ಅಂಚಂಡ ಮುಂಚಿ ಎನ್ನ ಮುಂಚಿದ ಕಾಸು ಯಾನ್ ಕೊರ್ಪೆ ಅವೇ ಸತೀಶ್ ಅಣ್ಣ ಮುಂಚಿದ ಕಾಸು ಯಾನ್ ಕೊರ್ಪೆರ್ನ ಮದಿಮೆಗ್ ಉಪ್ಪು ಸರೋ ರಕ್ಷಿತಕ್ಕನ ಲೆಕ್ಕೊಡುಗೆ ವನಸ್ ನಾಗೇಶಣ್ಣನ ಲೆಕ್ಕೊಡುಗೆ ಅಂಚಂಡ ಮುಂಚಿದ ಕಾಸು ಯಾನ್ ಕೊರ್ಪೆ ಅವೇ ನಾಗೇಶಣ್ಣೆ 15 ಪನೊಂದುಲ್ಲೆರ್ ಎಂಚಿನೆ 15 ವರ್ಷನ ಅರೆಗ್ ಆ ಸತೀಶ್ ಅಣ್ಣಗ್ 15 ವರ್ಷನಾ ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೆರ್ ಎಲ್ಲೆನೆ ಅಲೆ 2000 ಫ್ರೀ ತಿಕ್ಕುಂಡು ಪನೊಂದುಲ್ಲೆರ್ ಓ ಚಂದ್ರಾವತಿ ಅಕ್ಕ 2000 ಕೊರ್ಪೆರ್ ಎಲ್ಲೆನೆ ಅಂಡ ಭಯಂಕರ ಮಾರೆ ಒರಿಯರಿಯನ ಖರ್ಚಿದುಲೆ ಸಾಸಿವೆ ಎನ್ನ ಲೆಕ್ಕಡ್ ಪನೊಂದುಲ್ಲೆರ್ ಸರೋಜ ಅಕ್ಕ ಭಯಂಕರ ಮಾರೆ ಉಂದು ಮದಿಮೆ ಪಂಡ ಫ್ರೀ ಆಪೇರ ಅಂದ್ ಫ್ರೀ ಭಯಂಕರ ಮಾರೆ ಚಂದ್ರಾವತಿ ಅಕ್ಕನ ಮಂಡೆ ಮದಿಮೆ ಆಜಿನ ಉಂಡತೆ ಜವಾನಿಯೇ ಎಪ್ಪೇರು ಬೇಗ ಮದಿಮೆ ಉಂಡು ಬೇಗ ಪರ ಪೇರಿಗೆ ಕಜಿಪುಗು ಉಪ್ಪು ಇಜ್ಜಿಂಡ ಕಜಿಪು ಟೇಸ್ಟ್ ಇಪ್ಪುಜಿ ಅತೆ ಅಂದಂದು ಉಪ್ಪು ಇಜ್ಜಿನ ಸ್ಟೇಸ್ಟ್ ಇಪ್ಪುಜಿ ಅಂಚ ಬೋರ್ಡ್ ಪೂರ ಪನೊಂದುಲ್ಲೆರ್ ಅರೆ ಖುಷಿ ಆಂಡ್ ಸತೀಶ್ ಅಣ್ಣಗ್ ಅಂಚ ಬೋರ್ಡ್ ಪೂರ ಅಂದ ಅಂದ ಅಂಚ ಬೋರ್ಡ್ ಅಂಚ ಇತ್ತಿನೈಟ್ ಇರ್ನ ಮದಿಮೆ ಒಂಜಿ ಇರ್ನ ದಾಲ ಖರ್ಚಿ ದಾಂತೆ ಮದಿಮೆ ಆಪುಂಡು ತುಲ್ಲೆರೆಗ್ ದಾದೆ ಚಂದ್ರಕ್ಕ ಪರಬೆ ಆವಡ್ ಪನೊಂದುಲ್ಲೆರ್ ಸರೋಜಕ್ಕ ಪನೊಂದುಲ್ಲೆರ್ ದಾದಾ ಚಂದ್ರಕ್ಕ ಪರಬೆ ಆವಡ್ ಪನೊಂದುಲ್ಲೆರ್ ಜುಬೇದಕ್ಕ ಬತ್ತೆರ್ ಜುಬೇದಕ್ಕ ಬತ್ತೆರ್ ಬಲೆ ಬಲೆ ಜುಬೇದಕ್ಕ ಎಂಚೆಲ್ಲರ್ ಜುಬೇದಕ್ಕ ವನಸಾಂಡ ದಾದಾ ಸ್ಪೆಷಲ್ ಇನಿ ಜುಬೇದಕ್ಕಗ್ ಜುಬೇದಕ್ಕ ಒಂಜಿ ಲೈಕ್ ಕೊರ್ಲೆವೆ ಉಪ್ಪು ಸೂತ ಪೆಟ್ಟಿಗೆ ಎನ್ನ ಅವೇ ಸತೀಶ್ ಅಣ್ಣ ಪನೊಂದುಲ್ಲೆರ್ ಓಯ್ ಸೂತ ಪೆಟ್ಟಿಗೆ ಬೊರ್ಚಿ ಚೆಕ್ ಮಾರ್ರೆ ಆರ್ ಸೂತ ಪೆಟ್ಟಿಗೆ ಪತೊಂದು ಬತ್ತೆರತ್ತ ಚಂದ್ರಾವತಿ ಅಕ್ಕ ಆ ಮದಿಮೆ ಮದಿಮೆ ಸೂತ ಪೆಟ್ಟಿಗೆ ಬೊರ್ಚವೇ ಬಡಂಡ ಬೆಂಕಿ ಪೆಟ್ಟಿಗೆ ಕೊರ್ಲೆ ಸೂತ ಪೆಟ್ಟಿಗೆ ಬೊರ್ಚಿ ಜುಬೇದಕ್ಕ ವನಸ ಆಂಡ್ಗೆ ಜುಬೇದಕ್ಕನ ವನಸ ಆಂಡ ಜುಬೇದಕ್ಕ ದಾದ ಸ್ಪೆಷಲ್ ಇರೆಗ್ ಅಂದ ಅಂದ್ ರಕ್ಷಿತಕ್ಕ ಪನೊಂದುಲ್ಲೆರ್ ತೂಲೆ ಸತೀಶ್ ಅಣ್ಣ ಈರ್ನ ಖರ್ಚು ಇಜ್ಜಂದೆ ಮದಿಮೆ ಆಪುಂಡು ಆಪುನ ಭಾಗ್ಯ ಎರೆಗ್ಲ ಇಜ್ಜಿ ಈರ್ನ ಒಂಜಿ ಪುಣ್ಯ ಅಂದ ಅಂದ ಆರ್ನ ಒಂಜಿ ಪುಣ್ಯ ಪೂರ ಸರಿ ಪೊನ್ನು ಒಲ್ಪ ಉಂಡು ಕೇನೊಂದುಲ್ಲೆರ್ ಇತ್ತೆ ಸತೀಶ್ ಅಣ್ಣೆ ಪೂರ ಸರಿಯೇ ಪನ್ಪೇರು ಪೂರ ಆಂಡ ಪೊನ್ನು ಒಲ್ಪ ಉಂಡು ಕೇನ್ಬೇರು ಅಂದ್ ಮಾರ್ರೆ ನಾಗೇಶ್ ಅಣ್ಣೆ first night Australia ಪನೊಂದುಲ್ಲೆರ್ ಮೂಲು ಪೊನ್ನೇ ತಿಕ್ಕುದಿಜಿ ಮಾರ್ರೆ ಆರ್ ಆಸ್ಟ್ರೇಲಿಯಾ ಪೋದಾಂಡು ಓ ದೇವೆರೆ ನಾಗೇಶ್ ಅಣ್ಣ ಈರೆ ಆರ್ ಏರೆಲ್ಲ ಒಂದು ಆಸ್ಟ್ರೇಲಿಯಾ ಪೋಪುನು ಈರನೊಟ್ಟಿಗೆ ಈರನೊಟ್ಟಿಗೆ ಬರ್ರ ಆಸ್ಟ್ರೇಲಿಯಾಗ್ ನಿಗ್ಲೇ ಪೋಲೆ ರಡ್ಡು ಜನ ಆಸ್ಟ್ರೇಲಿಯಾಗ್ ಅವೇ ಆರ್ ಪೊಣ್ಣು ಇಜ್ಜಿ ಪೊಣ್ಣು ಇಜ್ಜಿಂದು ಬೊಬ್ಬೆ ಪಾಡೊಂದುಲ್ಲೆರ್ ಅವ್ಲು ಪೊಣ್ಣು ಅಲ್ಪ ಉಂಡು ಕೇನೊಂದುಲ್ಲೆರ್ ಆರ್ ಆಸ್ಟ್ರೇಲಿಯಾ ಪಿದಾಡ್ದೆರ್ ಮಾರ್ರೆ ಎಂಚಿನ ಅವಸ್ಥೆ ಮಾರ್ರೆ ನಾಗೇಶ್ ಅಣ್ಣನ ಶೆಕ್ ಸತೀಶ್ ಅಣ್ಣೆ ತೆಲ್ತೊಂದುಲ್ಲೆರ್ ಎಂಕ್ ಅವು ಪೂರ ದಾಲ ಗೊತ್ತಾಪುಜಿ ಮಾರ್ರೆ ಇಪ್ಪಡ್ ಇಪ್ಪಡ್ ದಾದ ಅಲ್ಪ ನೀರೊಂಜಿ ಪಂಡರತ ಬುಡ್ಪದು ಐಕ್ಯತೆ ಈರೊಂಜಿ ಬೋರ್ಡ್ ಪನ್ಪುನ ಐಕೆ ಒಂಜಿಲ ಮಿಸ್ಟೇಕ್ ಇತ್ತಿನ ಒಂಜಿ ಕರೆಕ್ಟ್ ಮಲ್ತೊಂದು ಪೋಪರ್ ರಕ್ಷಿತಕ್ಕ ಪೊನ್ನು ಚಂದ್ರಕ್ಕ ತೂಪಿನಿಗೆ ಆ ನನ ಚಂದ್ರಾವತಿ ಅಕ್ಕ ಪೊನ್ನು ತೂವಡಿಗೆ ಸತೀಶ್ ಅಣ್ಣಗ್ ತೂಲೆ ಚಂದ್ರಾವತಿ ಅಕ್ಕ ಪೊನ್ನು ಈರ್ ತೂವಡಿಗೆ ಸರೋಜಕ್ಕ ಪನೊಂದುಲ್ಲೆರ್ ವಿಶಾಲನ್ನೇ ಬತ್ತಿರ ಬಲ್ಲೆ ಬೆಲೆ ವಿಶಾಲನ್ನ ಎಂಚೊಲ್ಲರ್ ವಿಶಾಲನ್ನ ಹಾಯ್ ಅನ್ನ ಪನೊಂದುಲ್ಲೆರ್ ಹಾಯ್ ವಿಶಾಲನ್ನ ಎಂಚೊಲ್ಲರ್ ಒನಸಾಂಡೆ ದಾದ ಸ್ಪೆಷಲ್ ವಿಶಾಲನ್ನಾಗ್ ಸತೀಶ್ ಅನ್ನೆ ಅಂದೇ ಸರೋಜಕ್ಕ ಪನೊಂದುಲ್ಲೆರ್ ಅವು ಅಂದ್ ಅಕುಲೆ ಪೋವಡ್ ಪನೊಂದುಲ್ಲೆರ್ ಸರೋಜಕ್ಕ ಸತೀಶ್ ಅಣ್ಣೆ ತೆಲ್ತೊಂದುಲ್ಲೆರ್ ಅಂದ್ ಅಂದ್ ಎಲ್ಲೆನೆ ಮದಿಮೆ ಆವಡ್ ಪನ್ಪೆರ್ ರಕ್ಷಿತಕ್ಕಲ ಪಂಡೆರ್ ರಕ್ಷಿತಕ್ಕಲ ಚಂದ್ರಾವತಿ ಅಕ್ಕಲ ಸೇರ್ದ್ ಪೊನ್ನು ತೂವಡ್ ಅರೆಗ್ ಅವೇ ರಕ್ಷಿತಕ್ಕ ಬೊಕ್ಕ ಚಂದ್ರಾವತಿ ಅಕ್ಕ ನಿಕುಲೆ ರಡ್ಡ್ ಜನ ಪೊನ್ನು ತೂಲೆ ಸತೀಶ್ ಅಣ್ಣಗ್. ಎನ್ನ ಮದಿಮೆ ಆಯಿ ಬೊಕ್ಕ ಒಂಜಿ ಮದಿಮೆ ಉಂಡು ಪನೊಂದುಲ್ಲೆರ್. ಆ ಸತೀಶ್ ಅಣ್ಣೆ ಪನೊಂದುಲ್ಲೆರ್ ಎನ್ನ ಮದಿಮೆ ಆಯಿ ಬೊಕ್ಕ ಒಂಜಿ ಮದಿಮೆ ಉಂಡು ಪನೊಂದುಲ್ಲೆರ್ ಏರ್ನ ಮಾರ್ರೆ ರಕ್ಷಿತಕ್ಕನತೆ ಅಂದ್ ಅಂದ್ ರಕ್ಷಿತಕ್ಕನ ಒಂಜಿ ಮದಿಮೆ ಉಂಡು ಬೊಕ್ಕ. ಚಂದ್ರಾವತಿ ಅಕ್ಕ ನಾಡ್ಕ ನಾಡ್ಕ ಪನೊಂದುಲ್ಲೆರ್ ಒಯ್ನ ನಾಡ್ನು ಚಂದ್ರಾವತಿ ಅಕ್ಕ ದಾದ ನಾಡ್ನು ವನಸಾಂಡ್ ಕಜಿಪು ಕೋರಿಗೆ ವಿಶಾಲಣ್ಣಗ್ ಅಂದೆ ವಿಶಾಲಣ್ಣ ಕಜಿಪು ಕೋರಿಯರೆಗ್ okay okay super ಕಜಿಪು. Free honeymoon ಆ ಫ್ರೀ ಹನಿಮೂನಾ ನಾಗೇಶಣ್ಣ ಹನಿಮೂನ್ಲ ಫ್ರೀಗೆ ಮಾರ್ರೆ ಆಸ್ಟ್ರೇಲಿಯಾಗ್ ಅವ್ಲ ಎಸ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಸತೀಶ್ ಅಣ್ಣೆ ಬಾರಿ ಪುಣ್ಯವಂತೆ ಮಾರ್ರೆ. ಬಾರಿ ಕಮ್ಮಿ ಖರ್ಚಿಡ್ ಆರ್ನ ಮದಿಮೆ ಆಪುಂಡು. Mall free all open ಪನೊಂದುಲ್ಲೆರ್ ಮಾಲ್ಲ ಫ್ರೀಗೆ ನಾಗೇಶಣ್ಣ ಲೆಕ್ಕೊಡು ಫುಲ್ ಓಪನೆ open bar chance ಮಾರ್ರೆ ಮಾಲ್ ಪಾಡ್ನಗಲ್ ಇತ್ತೆರ್ಡ ಬಾರಿ ಖುಷಿ ಆಂಡ್ ಮಾತೆರ್ಲ ಬರುವೆರ್ ಮಾಲ್ಲ ಫ್ರೀ ಉಂಡತ್ತ. ಸತೀಶ್ ಅಣ್ಣಗ್ ಬಾರಿ ಖುಷಿ ಆಂಡ್. ಆ ಮಂಜುನಾಥ್ ಬ್ರದರ್ ಬತ್ತೆರ್ ಬಲೆ ಬಲೆ ಮಂಜುನಾಥ್ ಬ್ರದರ್ ಎಂಚೊಲ್ಲಾರ್ ಮಂಜುನಾಥ್ ಬ್ರದರ್ ಒನಸಾಂಡ ಇರ್ನ ದಾದಾ ಸ್ಪೆಷಲ್ ಹಾಯ್ ಅಣ್ಣ hi hi Manjunath brother. ಏರ್ ಪೂರ ಲೈಕ್ ಕೊರ್ತಿಜಾರ ಒಂಜಿ ಲೈಕ್ ಕೊರ್ಲೆ. ವಿಶಾಲ್ ಬ್ರದರ್ ಕಮೆಂಟ್ ಮಲ್ಪಲೆ ಎಂಚೊಲ್ಲಾರ್. ವಿಶಾಲ್ ಬ್ರದರ್ ಉಲ್ಲಾರೆ ಮೀನ್ ಸಾರ್ಗೆ ಮಂಜಣ್ಣಗ್ ಮೀನ್ ಸಾರ್ಗೆ ಅಂದೆ ಮೀನ್ ಸಾರಾ ಓಕೆ. ಓ ರಕ್ಷಿತಕ್ಕ ಪನೊಂದುಲ್ಲೆರ್ ಯಾನ್ ಮದಿಮೆ ಆಪುಜಿ ಎನ್ನ ಮದಿಮೆದ ಮಂಡೆ ಬೆಚ್ಚ ಬೊರ್ಚಿಯೇ ಎಂಕು ಬ್ರಹ್ಮಚಾರಿಣಿ ಆಪುನ ಓ ಈರ್ ಬ್ರಹ್ಮಚಾರಿಯಾ ಓ ಗೊತ್ತಾಂಡ್ ತುಕ ಮದಿಮೆ ಆವರ್ಡ ಆನ ಗೊತ್ತಾಪುಂಡು ಅಪಗ ಪನ್ಕ ಅವೇ ರಕ್ಷಿತಕ್ಕ ಮದಿಮೆ ಆನಗ ತೂಕ ಆಪರ ಇಜ್ಜರ ಅಂದ್ ಮದಿಮೆ ಆನಗ ಎಂಕ್ಲೆಗ್ ಗೊತ್ತಾಂಡ ಪನ್ಪೆ ಅಪಗ ದಾದ ಅಂದ್. ಜುಬೇದಕ್ಕ ಪಿದಾಡ್ನ್ಯಾ ಗುಡ್ ನೈಟ್ ಇನಿ ಚೂರು ಬಿಸಿ ಪನೊಂದುಲ್ಲೆರ್ ಜುಬೇದಕ್ಕ ಓ ಓಕೆ ಓಕೆ ಜುಬೇದಕ್ಕ ಈತ್ ಪೊರ್ತು ಲೈವ್ ಬತ್ತಿನೈಕ್ thanks ಇರೆಗ್ ಅವೇ okay okay bye good night. ಈರ್ನ ರಕ್ಕು ಪನೊಂದುಲ್ಲೆರ್. ಆರ್ನ ಮಾಲ ಫ್ರೀ ಪನೊಂದುಲ್ಲೆರ್ ವಿಶಾಲಣ್ಣೆ ಅಂದ್ ಅಂದ್ ವಿಶಾಲಣ್ಣ ನಾಗೇಶನಣ್ಣ ಮಾಲ್ ಫ್ರೀ ಉಂಡು. Ladies free why ladies free wine ಫ್ರೀಗೆ ಲೇಡೀಸ್ಗೆ wine ಫ್ರೀಗೆ. ಇನಿ ಫಂಕ್ಷನ್ ಇತ್ತುಂಡು ಅಂಚ ಇನಿ ಬಿಸಿ ಅಂಚ ಜುಬೇದಕ್ಕ ಅಂದೆ ಇನಿ ಫಂಕ್ಷನ್ ಇತ್ತುಂಡು ಏ ಓಕೆ ಓಕೆ ಜುಬೇದಕ್ಕ ಓಕೆ ಓಕೆ ಅವೇ ಈತ್ ಪೊರ್ತು ಬತ್ತರತ್ತ ಲೈವ್ಗ್ ಮಸ್ತ್ thanks ಇರೆಗ್. ಓಕೆ ರಕ್ಷಿತಕ್ಕ ದಾದನ ಬಾರಿ ತೆಲ್ತೆರ್ ಮಾರ್ರೆ ದಾದ ಅಂದ್ ಗೊತ್ತುಜ್ಜಿ. ಪೂರ ಕೊರ್ದು ಮುಯ್ಯಿ ದೀಲೆ ನನ ಪೂರ ಓಕೆ ಓಕೆ ದೀಕವೇ ಸತೀಶ್ ಅಣ್ಣ ಮದಿಮೆ ಆನಗ ಇರೆಗೊಂಜಿ ಕಮ್ಮಿ ಅಲ್ಪರ ಆಪುಂಡೆ ಮಾರ್ರೆ. ಇರೆಗ್ ದೀಕವೇ ಮುಯ್ಯಿ. ಮದಿಮೆಗ್ ಪಂಡರ್ಡ ಇರೆಗ್ ಗ್ಯಾರಂಟಿ ದೀಪುನೆ ಸತೀಶ್ ಅಣ್ಣ. ರಕ್ಷಿತಕ್ಕ ಪನೊಂದುಲ್ಲೆರ್ ಮದಿಮೆದ ವಿಷಯ ಬುಡ್ಲೆ ಬೇತೆ ಪಾತೆರ್ಲೆ ಪನೊಂದುಲ್ಲೆರ್ ಅರೆ ಮಂಡೆ ಬೆಚ್ಚಾಂಡ್. ಅರೆ ರಕ್ಷಿತಕ್ಕ ಪನೊಂದುಲ್ಲೆರ್ ಮದಿಮೆದ ವಿಷಯ ಬುಡೊಡುಗೆ ಬೇತೆ ಪಾತೆರೊಡುಗೆ ಬೇತೆ ಪಾತೆರ್ಲೆ ಬೇತೆ ಪಾತೆರ್ಲೆ ನೆರೊಂದುಲ್ಲೆರ್ ಮುಲ್ಲು. ಚಂದ್ರಾವತಿ ಅಕ್ಕ ತೂಕ ತೂಕ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ದಾದ ನಾರೆ ಪೊನ್ನು ತೂವರ ಪಂಡೇರ್ ಇತ್ತೆ ಅಂಚ ಸರೋಜಕ್ಕ ಪಂಡೇರ್ ಚಂದ್ರಾವತಿ ಅಕ್ಕಡ ಅರೆಗೊಂಜಿ ಪೊನ್ನು ತೂಲೆ ಅಂಚ ತೂಕ ತೂಕ ಪನೊಂದುಲ್ಲೆರ್. ತೂಲೆ ತೂಲೆ ಇತ್ತೆ ನನ ನೆರ್ಪೆರ್ ರಕ್ಷಿತಕ್ಕ. ಅಂದ್ರಕ್ ಪೂರ ಐಕ್ಲ ದಿನ ಬೋಡು ಅತ್ ಪನೊಂದುಲ್ಲೆರ್ ಅಂದಂದ್ ದಿನ ಬೋಡು ಅಂಚ. ಓ Shivarama Shivaram hi hi Shivaram brother. ಎಂಚೊಲ್ಲರ್ ಶಿವರಾಮ್ brother ಒನಸಾಂಡೆ ದಾದಾ ಸ್ಪೆಷಲ್ ಶಿವರಾಮ್ ಬ್ರದರ್ ಒಂಜಿ ಲೈಕ್ ಕೊರ್ಲೆ ಲೈವ್ ಬತ್ನಾಯ್ಕ್ ಸ್ವಾಗತ ಇರೆಗ್. ಆಜಿ ಜನ ಐಡುಡುಲ್ಲೆರ್. ಬನ್ನಿ ಗೈಸ್ ಮಾತಾಡಿ, ಯಾರಿದ್ದೀರಾ ಒಂದು ಕಮೆಂಟ್ ಹಾಕಿ. ನೆರ್ಪುಜಿ ಸೀದಾ ಪೋವೆ ದೂರ ಪೋಪರ ರಕ್ಷಿತಕ್ಕ. ನೆರ್ಪುಜಿ ಸೀದಾ ಪೋವೆ ದೂರ ಪೋಪರ್ ಮರ ಇತ್ತೆ ರಾತ್ರೆ ಓಲ ಪೋರ್ಚಿ ಪಿಲಿ ಉಂಡು ಪಿಲಿ. ರಕ್ಷಿತಕ್ಕ ಸೀದಾ ಪೋರ್ಚಿ ಪಿಲಿ ಉಂಡು ಅವೇ ಪಿಲಿ ಪಿಲಿ. ಶಿವರಾಮ್ ಬ್ರದರ್ ನಮಸ್ತೆ super super thank you thank you. Like ಕೊರ್ಜಾರ್ಡ like ಕೊರ್ಲೆ ಏರ್ಪುರ like ಕೊರ್ಜಾರ್ like ಕೊರ್ಲೆ comment ಪಾಡ್ಲೆ ಪಾತೆರ್ಲೆ ಸೀದಾ ಪೋವೆ ಪನೊಂದುಲ್ಲೆರ್ ಕುಲ್ಲೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ ಕುಲ್ಲೆ ಕುಲ್ಲೆ. ಭವ್ಯ ಅಕ್ಕ ಉಲ್ಲೇರ ಆರು ಗಡಿ ಗಡಿ ದೂರ ಪೋಪೆರು. ಮಾಮಿ ಇಜ್ಜೇರಿ ನೀ. ಅಯ್ನೆ ಅಮ್ಮ ಇಜ್ಜೇರು ಬಾಲೆ ಜೈದ್ಯತೆ ಅಂಚ ಅಲ್ ಗಡಿ ಗಡಿ ಪೋಪುನಿ. ನನ್ನ ಬರಡು ಮಾಮಿ. ರಕ್ಷಿತಕ್ಕ ಇರ್ ಪೋಯಾರಡ ಮಾರ್ರೆ ಯಾನೊಲ್ಲ ಕೆಲವು ಮಿಸ್ಟೇಕ್ ಆಪುನಿ ಆ ಓದುನಾಗ ಅವೇನು ಸರಿ ಮಲ್ತಿ ಬೊಕ ಏರ್ ಪನ್ಪೆರ್ ಏರ್ಲ ಪನ್ಪುಜೆರ್ ಈರ್ ಮಾತ್ರ ಪನ್ಪುನವು. ನಾಗೇಶ್ ಅಣ್ಣ thank you. ರಕ್ಷಿತಕ್ಕ ಅಂದು ಓಕೆ ಓಕೆ ಪನೊಂದುಲ್ಲೆರ್ ಅಂದ್ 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 ಓಕೆ ಓಕೆ. ಮಾಮಿ ಪಂಜಿ ಪನೊಂದುಲ್ಲೆರ್ ನಾಗೇಶ್ ಅಣ್ಣೆ ಅಂದ್ ಅಂದ್ ನಾಗೇಶ್ ಅಣ್ಣ ಮಾಮಿ ಪಂಜಿ ಮಾಮಿ ಪಂಜಿ. ಮಾಮಿ ಪಂಜಿ ತಂದರು. ನನ ಗಮ್ಮತ್ ಉಂಡು ಕುಲ್ಲೆ ಪೂರ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಮಾಮಿ ಪಂಜಿ ಮಾಮಿ ಪಂಜಿ ಕನತೆರ್. ಮಾಮಿ ಬತ್ತೇರ್ ಅಂದ್ ಪಾತೆರ್ಲಕ್ಕೆ ಉಂಡು ಅಪಿದೆಲ್ಲಾಡು. ಮಾಮಿ ಬತ್ತೆರ್ಗೆ ಪಂಜಿ ಕನತೆರ್ ಅಂದ್. ಅಪಿದೆಲ್ಲಾಡುಲ್ಲೇರು ಪಾತೆರ್ಲಕ್ಕೆ ಉಂಡು ಬತ್ತೇರ ಅಂದ್. ಪಿಲಿ ಅತ್ ಆಲ್ ಎಲಿ ಬಲಿಪುನಗನೆ ಬಲಿಪುವಲ್ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಎಲಿ ಬಲಿಪುನಗನೆ ಬಲಿಪುವಲ್ ಅಂದೆ ರಕ್ಷಿತಕ್ಕ. ಇರ್ ಎಲಿ ಬಲ್ಪುನಗ ಎಲಿ ಬಲ್ತುಂಡಲ ಇರ್ ಬಲ್ಪುವರ್ಗೆ. ದಾದೆ ಗಮ್ಮತ್ ಸತೀಶಣ್ಣ ಪನ ಕೇನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಸತೀಶಣ್ಣ ದಾದೆ ಗಮ್ಮತ್ ಸತೀಶಣ್ಣ ಕೇನೊಂದುಲ್ಲೆರ್ ಅಲ್ಲೇ ಚಂದ್ರಾವತಿ ಅಕ್ಕ. ಸತೀಶಣ್ಣೆ ಅಂದೇ ಪನೊಂದುಲ್ಲೆರ್. ಓ ನಾಗೇಶನ್ನೆಲ್ಲ ಪಿದಾಡಿಯರ್. Bye good night sister brother good morning all ಪನೊಂದುಲ್ಲೆರ್. Good night ಪಂಡೇರ್ good ಮಾರ್ನಿಂಗ್ಲ ಪಂಡೇರ್. Okay ನಾಗೇಶಣ್ಣ ಐತ್ ಪೊರ್ತು ಲೈವ್ ಬತ್ನಾಯ್ಕ್ ಮಸ್ತ್ thanks ಇರೆಗ್. ಇರೆಗ್ಲ good night bye good morning ಇರೆಗ್ಲ. ದಾಲೆ ಇಜ್ಜಿ ಕೋರಿ ಸುಕ್ಕ ಬಲೆ ಪೂರ ಪನೊಂದುಲ್ಲೆರ್. ಕೋರಿ ಸುಕ್ಕ ಉಂಡುಗೆ ಬೊಕ್ಕ ದಾಲೆ ಇಜ್ಜಿಗೆ ಮಾತೆರ್ಲ ಬಲೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಪೋಯ್ ಪೋಯ್ ಸತೀಶಣ್ಣ ಇಲ್ಲಗ್ ಪೋಯ್. ಅತ್ತೆ ಚಿಂಪುಜಿ ಪಿಂಪುಜಿ ಓಲ್ಲೇರಿ ಗೊತ್ತುಜ್ಜಿ ಚಂದ್ರಾವತಿ ಅಕ್ಕ ಆರ್ ಓಲ್ಲೇರಂದು ಗೊತ್ತುಜ್ಜಿ. ಚಿಂಪುಲನ್ನೆ ಚಿಂಪುಲನ್ನೆ ಓಲ್ಲೇರ ಗೊತ್ತುಜ್ಜಿ. ಚಂದ್ರಾವತಿ ಅಕ್ಕ ಇನಿ ಕೋರಿ ಮೀನು ಮಾಲುವೆರೆ. ಇನಿ ಕೋರಿ ಮೀನು ಮಾಲುವೆರೆ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಕೋರಿ ಮೀನು ಮಾಲುವೆರೆ ಇಂದ್. ರಕ್ಷಿತಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣ ಚಿಕ್ಕಮ್ಮ ಕೋರಿ ತಿನ್ಪುಜೆರ್ ಯಾರ್ ಕೋರಿದ ತೆತ್ತಿ ಮಾತ್ರ ತಿನ್ಪುನಿ. ಆ ಕೋರಿ ತಿನ್ಪುಜೆರ್ ತೆತ್ತಿ ತಿನ್ಪೆರಾ ಭಯಂಕರ ಮಾರ್ರೆ ಚಂದ್ರಾವತಿ ಅಕ್ಕ. ಕೋರಿ ಆಪುಜಿರ ಅತೆ. ಅಂದೆ ಅವ್ಲ ಕೋರಿ ಅತೆ ತೆತ್ತಿ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ ಅಂದಿ ಅರೆ ಕೋರಿ ಆಪುಜಿ ತೆತ್ತಿ ತಿನ್ಪೆರಿಗೆ ಪೊಕ್ಕಡೆ ಮಾರ್ರೆ ಪೂರ. ತೆತ್ತಿ ತಿನ್ಪುನಾರೆ ಕೋರಿ ತಿನರ ಆಪುಜ. ಆರ್ನ ಒಂಜಿ ಸ್ಪೆಷಲ್ ಚಂದ್ರಾವತಿ ಅಕ್ಕನ ತೆತ್ತಿ ಆಪುಂಡಾರೆ ಕೋರಿ ಆಪುಜಿ. ಅಂಚ ಆರಿತ್ತೆ ಒವ್ಲ ತಿನ್ಪುಜೆರ್ ನಾನ್ ವೆಜ್ ತಿನ್ಪುಜೆರ್ ಚಂದ್ರಾವತಿ ಅಕ್ಕ. ನನ ಪೂರ ವೆಜ್ಜೆ ಅರೆಗ್ ಏಪಲ. ತುಳಸಿ ಪೂಜೆ ಅಂಚ ಪಟಾಕಿ ಜೋರುಡು ಪುಡವೊಂದುಂಡು. ತುಳಸಿ ಪೂಜೆದ ಪಟಾಕಿ. ಕೋರಿ ಬರ್ಪುನೆ ತೆತ್ತಿಡತೆ ಅಂದ್ ಅಂದ್ ಸತೀಶ್ ಅಣ್ಣ ಕೋರಿ ಬರ್ಪುನೆ ತೆತ್ತಿಡ್. ರಾಜ್ ಬ್ರದರ್ ಇರೆಗ್ ದಾದಾ ಸ್ಪೆಷಲ್ ಇನಿ. ಎಂಕ್ಲೆಗ್ ವೆಜ್. ಸತೀಶ್ ಅಣ್ಣೆ ಅಂದೇ ಪನೊಂದುಲ್ಲೆರ್. ವನಸ್ ಆತುಜಿ ನನ ಆವೊಡು ಬ್ರದರ್ ಪನೊಂದುಲ್ಲೆರ್ ರಾಜ್ ಬ್ರದರ್ ಅಂದೇ ಓಕೆ ಓಕೆ ವನಸ್ ನನ ಆವೊಡೆ. ಬಾರಿ ಪಟಾಕಿ ಕೊನೊದರ್ ಅಂದು ಅತ್ತೆ ಅವು ಮುಲ್ಪ ಅತ್ ಮೂಲು ಇಲ್ಲಡ್ ಅತ್ ಸತೀಶ್ ಅಣ್ಣ. ಆ ಮುಲ್ಪನೆ ಕೈತಲ್ದಿಲ್ಲದಲ್ಪ ಅಲ್ ತುಳಸಿ ಪೂಜೆ ಪೂರ ಉಂಡಿನಿ ಗಮ್ಮತ್ ಉಂಡು ಅಗಲ್ನ ಇಲ್ಲಡ್. ಅಂಚ ಅವ್ಲು ಕೇನು ಮೂಲತ್ತು ಎಂಕಲ್ನ ಇಲ್ಲಡ್ ಅತ್ತಿಯೇ. ಕೈತಲ್ದ ಇಲ್ಲಡ್ ಅಂಚ ಒಂಚೂರು ಒಂಚೂರು ದೂರ ಉಂಡು ಅತೆ. ಅಂಚ ಅಮ್ಮ ಅಡೆ ಪೋತೆರ್ ತುಳಸಿ ಪೂಜೆದಡೆ ಅಂಚ ಅವ್ಲು ಪಟಾಕಿ ಕೇನು. ಮೂಲಿನಿ ಇಜ್ಜಿ ಪಟಾಕಿ. ಅಂದ್ ಅಂದ್ ಸತೀಶ್ ಅಣ್ಣ ಅಂದ್. ರಡ್ಡ್ ಜನ ಉಲ್ಲೆರ್ ಐಟುಡು. Akshata ಅಕ್ಕ ಬತ್ತೆರ್. ಅಕ್ಷತಾ ಅಕ್ಕ ತುಳಸಿ ಪೂಜೆ ಆಂಡ ಆಂಡ ಆಂಡ. ಅಕ್ಷತಕ್ಕ ತುಳಸಿ ಪೂಜೆ, ಅಕ್ಷತಕ್ಕ ತುಳಸಿ ಪೂಜೆ ಆಂಡ್. ಅಕ್ಷತಕ್ಕ ಎನ್ನ ವಾಯ್ಸ್ ಕೇನುಜಾ ಸತೀಶಣ್ಣ? ಗುಡ್ ನೈಟ್ ಪೂರ ಜನಕ್ಲ ಪನೊಂದುಲ್ಲೆರ್ ಸತೀಶನ್ನೆ. ಸತೀಶಣ್ಣ ಪಿದಾಡ್ನಿಯರ್. ಓಕೆ ಓಕೆ ಸತೀಶಣ್ಣ, ಇರೆಗ್ಲ good night, bye, take care, sweet dreams. ಈತ್ ಲೈವ್ ಬತ್ನಾಗ ಮಸ್ತ್ thanks ಇರೆಗ್. ಕೋಡೆದ ಬಿಗ್ ಬಾಸ್ ತೂತರ? ಇಜ್ಜಿ ರಕ್ಷಿತಕ್ಕ, ಬಿಗ್ ಬಾಸ್ ತೂತುಜ್ಜಿ ಯಾನ್. ಬಿಗ್ ಬಾಸ್ ತೂಪುನ ಇಜ್ಜಿ ಇತ್ತೆ. ಇರ್ ತೂಯರ ಕೋಡೆದ ಬಿಗ್ ಬಾಸ್ ರಕ್ಷಿತಕ್ಕ? ಇನಿ ತೂವೊಂದುಲ್ಲಾರ ಇತ್ತೆ? ಇತ್ತೆ ಆವೊಂದುಂಡತ್ತ ಬಿಗ್ ಬಾಸ್? ತಿರ್ಗುಂಡು ನೆಟ್ವರ್ಕ್ ಅಂದೆ, ಮೂಲು ನೆಟ್ವರ್ಕ್ ಉಂಡಾ ಅಂದೆ ಎಂಕ್ ದಾದನ ಗೊತ್ತಾಪುಜಿ ಮಾರೆ. ಕಿಚ್ಚನ ಚಪ್ಪಾಲೆ ಕೋಡೆ ಮುಟ್ಯಾಂಟ್ ರಾಗುಗು ಅಂದ. ಮೂಲು ಚಿಕ್ಕಮ್ಮಗ್ಲ ನೆಟ್ವರ್ಕ್ ಇಜ್ಜಿ ಪನೊಂದುಲ್ಲೆ ರಕ್ಷಿತಕ್ಕ. ಆ ಚಿಕ್ಕಮ್ಮಗ್ಲ ನೆಟ್ವರ್ಕ್ ಇಜ್ಜಾ? ಅರೆ ಅಂತೆ ನೆಟ್ವರ್ಕ್ ಕೊರ್ಲೆ ಮಾರೆ ಪಾಪ. ಅರೆ ನೆಟ್ವರ್ಕ್ ಇಜ್ಜಿನ ಬೆಚ್ಚ ಆಪುಂಡು ಅರೆಗ್. ಒಂತೆ ನೆಟ್ವರ್ಕ್ ಕೊರ್ಲೆ ರಕ್ಷಿತಕ್ಕ ಪಾಪ. ಐನು ಜನ ಉಲ್ಲಾರು ಐಡ್, ಕಮೆಂಟ್ ಮಲ್ಪಲೆ, ಬೇಗ ಬೇಗ ಪಾತೆರ್ಲೆ, ಬೊಕ್ಕ ನೆಟ್ವರ್ಕ್ ಇಪ್ಪುಜಿ. ಮೂಲು ಎಂಕ್ಲ ತಿರ್ಗುಂಡು, ಇರೆಗ್ಲ ತಿರ್ಗುಂಡ. ಓ ಸತೀಶ್ ಅಣ್ಣಗ ಅಶ್ವಿನಿ ಗೌಡನ್ ಕೇಂದು ತೂಕನೆ ಅಂದ್ ಅಂದ ಅಂದ್ ಮಾರೆ. ಬಿಗ್ ಬಾಸ್ ದಾನೆ ಚಂದ್ರಾವತಿ ಅಕ್ಕ ಗೊತ್ತಾಂಡ ಕೆರುವೇರು ಮಾರೆ ಎಂಕ್ಲೆನಕ್ಲು. ಬಿಗ್ ಬಾಸ್ ದಾನೆ ಚಂದ್ರಾವತಿ ಅಕ್ಕ? ನಾಗೇಶ್ ಅಣ್ಣೆ ಕೊರ್ದು ಪೋಯೆರ್ ಅಂಚ ಪೂರ ತಿರ್ಗುಂಡು. ಆ ಅಂದ್ ಅಂದ್, ನಾಗೇಶ್ ಅಣ್ಣೆ ಕೊರ್ದು ಪೋಯೆರತ್ತೆ ಅಂಚೈತೆ. ಅವು ನೆಟ್ವರ್ಕ್ ತಿರ್ಗುನಿ ಅತ್ತು, ನಮನ ಮಂಡೆನೆ ತಿರ್ಗುನ್ಯ ತೋಜುಂಡು ದಾದನ. ಆರ್ ಕೊರ್ದು ಪೋಯೆರತ್ತೆ ಅಂಚಾದ್ ಇಪ್ಪೊಡು. ರಕ್ಷಿತಕ್ಕ ಪೋಯೆರ್. ಯಾನ್ ಬಿಗ್ ಬಾಸ್ ಯಾನ್ ತೂಪುಜಿ ಅಂದ್. ಆಲೆ ಆವಂದೆ ಆವೆ ದಾದಾ ನಾವು ಸತೀಶನ್ನೇ ಪನೋಡತೆ ತೂಕ ಬನೊಂದುಲ್ಲೆರ್ ಅಲ್ಲೇ ಸತೀಶನ್ನೆಲ್ಲ, ಸತೀಶನ್ನೆಲ್ಲ ತೂಕ ಬನೊಂದುಲ್ಲೆರ್. ಪುಂಡರಿಕ ಜಟ್ಟಿಪಲ್ಲ ಹಾಯ್, ಊಟ ಆಯ್ತಾ? ಹಾಯ್ ಪುಂಡರಿಕ ಬ್ರದರ್, ಊಟ ನಮ್ದಾಯ್ತು, ನಿಮ್ದು ಊಟ ಆಯ್ತಾ? ಹೇಗಿದ್ದೀರಿ ಪುಂಡರಿಕ? ನೀವು ಫಸ್ಟ್ ಟೈಮ್ ಲೈವ್ಗೆ ಬಂದದ್ದು, ಲೈವ್ಗೆ ಬಂದದಕ್ಕೆ ಸ್ವಾಗತ ನಿಮ್ಗೆ ಪುಂಡರಿಕ ಬ್ರದರ್. ಒಂಜಿ ಲೈಕ್ ಕೊಡಿ, ಒಂದು ಲೈಕ್ ಕೊಡಿ. ನಮ್ದು ಊಟ ಆಯ್ತು, ನಿಮ್ದು ಊಟ ಆಯ್ತಾ? ಏನು ಸ್ಪೆಷಲ್ ಸತೀಶಣ್ಣ? Okay, good night ಪೂರಾ ಪನೊಂದುಲ್ಲೆರ್. ಓಕೆ ಓಕೆ ಸತೀಶಣ್ಣ, ಇರೆಗ್ಲ good night, bye, sweet dreams, take care. ಎಲ್ಲೆ ಬಲೆ ಸತೀಶಣ್ಣವೇ, ಬಾಯ್ ಬಾಯ್. ಪುಂಡರೀಕರ್ ಬ್ರದರ್ ಒಂದು ಲೈಕ್ ಕೊಡಿ. 4 ಜನ ಉಳ್ಳಾರತ್ತೆ, 2 ಜನ ಉಳ್ಳೇರು. 2 ಜನ ಉಳ್ಳಾರು. ಓಕೆ, ಲೈವ್ಗೆ ಬತ್ತಿನಾಗಲೇ ಮಾತ್ರೆಗ್ ಮಸ್ತ್ thanks. ನನ್ನ ಲೈವ್ ಎಂಡ್ ಮಲ್ತೊಂದುಲ್ಲೆ. ಲೈವ್ಗ್ ಜಾಯಿನ್ ಆಯಿನ ಮಾತ್ರೆಗ್ಲ ಮಸ್ತ್ ಮಸ್ತ್ ಧನ್ಯವಾದಗಳು. ಓಕೆ, ಬಾಯ್ ಮಾತ್ರೆಗ್ಲ. Good night, sweet dreams, take care, bye bye.